ಜುಮಾದಿ ಪಂಟನ ಕರ್ಸಲದ ಬಾಮುಗು ತರತಕ್ಕಾದು ಒರಿಬೊಬ್ಬರೇನ ಆಧಾರನು ಪಡೆದೊಂದು ಕುಟುಂಬದ ಧಿಕ್ಕಾರನು ಮೇಲದ ಬತ್ತಿನ ಚಿತ್ರ ಸರ್ವಸತ್ಯಲೇನು ಒಡಂಬಡಿಕೆ ದಿಪ್ಪಾದಿ ತಲತ ನಾಗಬ್ರಹ್ಮರ ಅಪ್ಪಣೆಯನ್ನು ಪಡೆತೊಂದು ಸ್ವಾಮಿ ಧರ್ಮ ದೇವತೆ ವರ್ತೇಶ್ವರಿಗೆ ಸ್ವಾಮಿ ಭಾಷಾಣಮೂರ್ತಿ ಕಲ್ಪುಡಗ ಅವೇ ಪ್ರಕಾರ ಸ್ವಾಮಿ ತೂಕತ್ತೇರಿಗೆ ರಾಜ್ಯ ಕೂಡಿ ಕಲಟು ತರತಕ್ಕಾದ ಮಲ್ಪ ಚಿತ್ರ ಪ್ರಾರ್ಥನೆ. ಸ್ವಾಮಿ ಸತ್ಯಲ ನಿಗಲಮಾಯ ಚಿತ್ತೋದಾಲ ಗೋಚಾರದಂತಿನ ವಿಚಾರತಿ ಯಾವ ಶತಮಾನ ಕಾಲಡು ಸಂಜೀವ ಸಾಲೇಂದ್ರನ ಹೆರಿತನದ ಬಾಗುಡು ಅಪ್ಪೆ ಬೆತ್ತಟ್ಟಿ ಬಾಲ ಪೆತ್ತ ಬೆತ್ತಟ್ಟಿ ಕಂಜಿ ಬೆತ್ತ ಲೆಕ್ಕ ವಾರಾಣ ಕಾಲಡು ನಾಗತ್ತಿನ ವಿಷತ್ತ ಮನಡಿ ಗುಂಡಮಾಲ ಕಟ್ಟದೆ ಜಲತುದು ನೆಲೆ ಬಿಡ್ದು ಸಂಸಾರದಾಸ್ತ ಕೈಟು ಬೋಡು ಬೋಡು ಆಪಿಚ್ಚುತ್ತನ ಆಗ ಭೋಗ ಪಂಚಾಪರ್ಪ ಹೋಮ ನಿಯಮದ ಸೇವೆನು ಕೊರೊಂದು ಬತ್ತಿರಂದಾಂಡಲ ಧಾನ್ಯೋಪಾಪದ ಸಂಸಾರ ಗುರು ಬೋಡು ಹಿರಿ ಬೋಡು ದೈವ ಬೋಡು ದೇವರನ್ನು ಚಿತ್ರ ನಾಲ್ಕು ತತ್ವದ ಭಯಭಕ್ತಿನ ತುಂಬುದಿ ಪಾದಿ ನಿಗಲ ಪಾಲುಗೊಂಜಿ ಭಾಗ್ಯ ಬತ್ತನೆ ಸಂಸಾರ ಪಾಲುಗೊಂಜಿ ಯೋಗ ಬತ್ತನೆ ದೇವರ ದಯದೀಯರು ಮಾಯಲು ಬುದ್ಧಿ ಪುಟ್ಟಾಯ ಪ್ರಕಾರ ಸಂಜೀವ ಸಾಧನೆ ಎರಿತನ ಕುಲಕೋಟಿ ಸಂಸಾರ ಒಂಜಿ ಕೋಪದ ಬಂಗಾರು ಸುನಂದ ಸಾಲೆಯನ್ನು ಕೈಪತ್ತಿನ ದಾತೆ ಅವೇ ಪ್ರಕಾರವಾದ ಗರ್ಭಡು ಬತ್ತಿನ ಚಿತ್ರ ಶಿಶುಬ ಅಲ್ಲು ದಾನ್ಯ ಪ್ರಕಾರ ಅಪ್ಪಲಕ್ಕಿತ್ತಿನ ಸತ್ಯ ನಿಗಲಿನೊಂಜಿ ತಾವುರ್ದು ರಾಜ್ಯಲಿತ್ತದೆ ಸತ್ಯದ ನುಡಿಕೇರಡು ಸಾಯದ ಗಂಧ ಬತ್ತಳು ಅವೇ ಪ್ರಕಾರ ಗಿಂಡದ ಪೇರು ಬಂಡಿದ ಬಲಿ ನೇಮ ಹೋಮ ನಿಯಮದ ಮಿಂಚಿನ ಸಂದಾಯ ಮಲ್ಪಡಿನ ಲೆಕ್ಕಾಚಾರಡು ಜತ್ತು ಬಿದಾಡುಂಡಿರಿ ಕೇಣಿ ಮೂರ್ತ ಜಬಡಾಯಿ ಬರಬಾಕಿರಿ ಪತ್ರಚಿತ್ರನಂದಾನ ನಿಗಲ ಬಲಾಂಕಾರದ ಮುಗಮೂರ್ತಿನೇ ಪೂತ ಸಿಂಗರಣೆ ಐತ ಸಿಂಗರ ಮಲ್ಪಾದು ನಟ್ಟದ ಜಾಗೃತ ಅದೇಕೆನೆ ಸಾನ್ನಿಧ್ಯಕ್ಕೆ ಪರಿಮಲ್ಪಾದು ಮೂಜಿ ತಕ್ಕನ ಔಷಧಿಯನ್ನು ಕೊರ್ಪಾದು ಸ್ವಾಮಿ ನೀರಡಿ ಜಲಕ ಮಲ್ಪ ಬಂದು ಮೈಲ ಮಾಪಾದು ಮಡಿನು ತುತ್ತಾದು ಗಜಪುಷ್ಪದ ಮಾಲಿനെ ಕೆತ್ತಲಿಗೆ ಧಾರಣೆ ಮಲ್ಪಾದು ಏಳು ಜಡಿക്ക് ಸರ್ಸಮರವಾಯಿನ ಸರ್ಪ ಯುದ್ಧನೇ ಅತ್ತ ಕೈಗೆ ದೆತ್ತುಕೊರಿಯರು ಕಲ್ಪುಡ ದೆತ್ತುಕೊರ್ನ ಚಿತ್ರ ಪುಟ್ಟು ಮುಕ್ಕಾಲ ಮೂಜಿಗಳಿಗೆ ಜೋಗಧಾರಣೆಗೆ ಬತ್ತೊಂಡ ನಿನ್ನ ಸನ್ನಿಧಾನಡು ಬಳ್ಳಿ ಬಂಗಾರು ಕಂಚಿಗಳ ಮುಟ್ಟು ದಾಂತೆ ಪೊಂಡಲ ಪುಂಡಿತ ಪುಷ್ಪ ಗಿಂಡದ ನೀರು ನಿಗಲ ಸನ್ನಿಧಾನುಡಿತನ ಮುಖಭಂಡಾರನು ಸಂಸಾರದ ಶಿಶುಬಾಲೆಯನ್ನು ಹಸ್ತಕೈತಿ ತರಿಕು ತೆರಪದೆ ಬೆರಿಕು ಬೆರಿಪದೆ ಕೈ ಕೈಪದೆ ಬರ್ತಾದು ರಾಜ್ಯನು ಸೇಜ ಮಲ್ಪಾದು ಊರುನೇ ದಿಬ್ಬಾನ ಕಟ್ಟೊಂದು ಮಾಯ ಮದಿಮಯಿತ ಪಾಡುಂದೇ ಜತ್ತು ಬಿದಾಡುಂಡರು ಕಟ್ಟಿ ಸಾನ್ನಿಧ್ಯೊಡಿತನ ಮಾಯನಿಗಳು ಅಂಗಾಣ ಜತ್ತೆಂದು ಕಟ್ಟಿ ಶ್ರೀನಿವಾಸ ದೇವರಿಗೆ ಮಾಯದ ಭೇಟಿ ಮಲ್ತೊಂದು ಎಡಕ್ಕೆಡ ಸಾವಿರ ಬಲಕ್ ಬಲ ಸಾವಿರ ಗಂಡ ಗಣಗಳಿಗೆ ಬೊಂಡದ ಕಲೆಗೆ ಬೊಂಡ ಕುಡ್ಪದ ಕಲೆಗೆ ಕುಡ್ಪ ನೀರ್ದ ಕಲೆ ನೀರು ಸದುತ್ತಾರ ಪಣೊಂದು ಪಾಡಿಗದ ಕಂಬ ಏರಿಕೊಂತಾಲ ಚಪ್ಪಾರದ ಕೊಡಿಯಡಿಟ್ಟು ಬಲತ್ತಕ್ಕಾರ ಪಾಡ್ದು ಪೊಗ್ಗು ಬಿದ್ದಾಡೊಂದು ನಿನ್ನ ಬಾಲು ಬಂಡಾರನು ದೀತಿನ ಚಿತ್ರ ಮತ್ತರ್ನಿಗೆ ಅನುಸಾಂಗ ಮಲ್ಪ ಒಂದು ಮತ್ತಲ ಕಾಂಡು ನಟ್ಟದ ಚಾಕ್ರದ ಅದಕ್ಕೆನೆ ಸಾನ್ನಿಧ್ಯಕ್ಕೂ ಬರಿ ಮಲ್ಪಾದು ಲಪ್ಪಾಯಿ ಬಡಿಯಲಿ ಕೊರ್ಪಾಯಿ ಎಣ್ಣೆ ಬುಳ್ಯ ಬರೀ ಮಂಡಾಲ ಏರಿ ಬಲಿ ಏರಿ ಕುಕ್ಕೇಲಿ ಕೊಡತಿ ಬಣ್ಣಡು ಬಲಸಿ ಬನ್ನಿಯಾರಡು ಏರಿ ಸುತ್ತಿಕೆಡು ನರಮಾನವರ ಆಚಾರ ತಪ್ಪು ವಿಚಾರ ತಪ್ಪು ನಡೆ ತಪ್ಪು ನುಡಿ ತಪ್ಪು ಶಾಸ್ತ್ರ ಬಗೆತ ತಪ್ಪಿಪ್ಪರೆ ఒక ಪಾಷಾಣ ಮೂರ್ತಿ ಕಲ್ಪುಡ ಶಾಸ್ತ್ರ ಬಗೆತ ತಪ್ಪಿತ್ತಂಡಲ ಎಂಕಲಂಚಿ ತೋಡೆ ಈ ಸಂಸಾರದ ಪೂರ್ವಿಕರನಂಚಿತ್ತು ಒಂದು ಕ್ಷಮೆ ಕೊರೊಂದು ಧರ್ಮ ಪತ್ತೊಂದು ಅವು ತಪ್ಪುಲ ಕಾಲ ಅವೇ ಪ್ರಕಾರ ನಿಗಲಾಂಗ ಶುದ್ಧ ಆಭರಣನೆ ಧರಿಸೊಂದು ಪ್ರಥಮ ಒಟ್ಟಡೆ ಗಗ್ಗರ್ ದಿಕ್ಕಿನ ಬತ್ತೊಂಡರು ಸಂಸಾರವು ತಾನುಲ್ಲ ಎದೆತ್ತನದ ಭಾಷೆ ಕಂಡು ರಡ್ಡೆ ಒಟ್ಟಡೆ ಸಿರಿಕುತ್ತೇನೆ ಮಾಯ ಪ್ರಕಾರ ಅಗ್ನಿನೇ ಧಾರಣೆ ಮತ್ತೊಂದು ತಪ್ಪಿತ್ತ ಸಮಯ ಸಂದರ್ಭದ ಪಾಲು ಎಕ್ಕಲು ನರಮಾನವರೇ ಒಂಜಿತ್ತರನ ಇಕಲೆ ವರ್ಮತ್ತಿನಿಂದ ವಂಜಿನಿ ಜನನ ಬೆರಿತು ಮರಣ ಮರಣ ತಿಂದೆ ಮಕ್ಕಳು ಭೂಮಿಗೆ ದಾನ ಆಕಾಶದ ಪುಟ್ಯ ನರಮಾನವರೆಕ್ಕಲು ಅಚಿತ್ರದಾಲ ವಿಷತಲೋಪ ಜರತಿತ್ತದ ಗ್ರಾಮ ದೇವರನ ಪಾದವತ್ತಲೆ ನಲ್ವರ್ ದೇವರನ ಪಾದವು ತರತಕ್ಕಾವಲ್ಲೆ ಭಕ್ತಿ ಕಾಲದ ಗೊಂತಲು ಬತ್ತಲೆ ಅಮೃತಗಳಿಗೆ ಉದ್ಯೋಗ ಮಲ್ಪಾದೆ ಅಪ್ಪೆಬಿದ್ದಿ ಬಾಲಮಿತ್ತು ಆವೇಶ ಬರ್ತದ್ದು ಆವರ್ತಕ್ಕಿತ್ತಿನ ಕಾರ್ಯಭಾಗನು ಪತ್ತುದವಿನ ಪತ್ತಡ ಬರ್ತಾಲಿದೆ ಒಂಜಿ ರಾಜ್ಯ ಸಮಸ್ಥಾನ ಮನಸ್ಥಾನ ಗ್ರಾಮಕ್ಕೆ ರಡ್ಡುಪಟ್ಟ ತಾರಾಳೆ ನಾಲ್ಕರ ಕೂಡಿ ರಾಜ್ಯ ನಂಬಿ ಸಂಸಾರ ನಂಬಿ ಸಂಸಾರ ಪದ್ಧತಿಗಳ ಪಾದ ಬದ್ಧತೆ.